ಮದಿಪು ಚಲನಚಿತ್ರದ ಶುಕ್ರವಾರ ಎಲ್ಲದ ದಿನ ತಾರೀಕು 10 ಮೂಜಿ 2017 ವಿಶೇಷವಾದ ಆಶ್ಲೇಷ ನಕ್ಷತ್ರ ಶುಭಸೀನತ ಶುಕ್ರವಾರ ಪರ್ವಕಾಲಡು ಉದಿಪನಗು ಬರೆಯರುಂಡು ಮದಿಪು ಚಲನಚಿತ್ರ ವಿಶೇಷವಾದ ತುಳುನಾಡದ ದೈವಾರಾಧನೆಗೆ ಸಂಬಂಧಪಟ್ಟಿನಂಚಿನ ದೈವಭಕ್ತರು ದೈವ ಆರಾಧಕರು ಗುತ್ತು ಮಡಸ್ಥಾನದಕಲು ಚಾಕಿರಿ ಮಲ್ಪನಂಚಿನ ವಿಭಾಗದಕಲು ಇದೊಟ್ಟಿಗೆ ಚಲನಚಿತ್ರದ ಅಭಿಮಾನ ಬಳಗದಕಲು ಓಯೋ ಒಂಜಿ ಜಾತಿ ಸಮುದಾಯಗಾದಿಪ್ಪು ಅಥವಾ ತುಳು ದೈವಾರಾಧನೆಗೆ ಸಂಬಂಧಪಟ್ಟಿನಂಚಿನ ಕಟ್ಟಕಟ್ಟಲೆಗಾದಿಪ್ಪು ಒಂಜಿ ಸಮುದಾಯಗಾದಿಪ್ಪು ಚಾಕಿರಿ ಮಲ್ಪನಂಚಿನ ವಿಭಾಗ ಆಗಾದಿಪ್ಪು ಆ ರೀತಿದ ಅಪಾಸ್ಯಲು ಅಥವಾ ಬೇನೆಪಿನ ರೀತಿಡ್ ಈ ಚಲನಚಿತ್ರ ಬಿಡುಗಡೆ ಮಲ್ತಿಜೇರು ರಚನೆ ಮಲ್ತಿಜೇರು ಅಲ್ಲ ನಾಟಕೀಯವಾದದ್ದು ಒಂಜಿ ಸಮುದಾಯ ಬೊಕ್ಕ ದೈವಾರಾಧನೆದ ಕೊಡಿಯಟಿಗೆ ಸಂಬಂಧಪಟ್ಟಿನಂಚಿನ ಸತ್ಯ ಘಟನೆದ ಆಧಾರವಾದ ಈ ಚಲನಚಿತ್ರನ ಬಿಡುಗಡೆ ಮಲ್ತೇರು. ತುಳುನಾಡದ ಉದ್ದಗಲಗುಪ್ಪನಂಚಿನ ಏಳು ಕಡಲದ ದಾಟದ ದಂಡದ ರಾಜ್ಯಡೊಪ್ಪನಂಚಿನ ತುಳುನಾಡದ ದೈವಾರಾಧಕರು ಮತ್ತು ತುಳು ಅಭಿಮಾನಿನಕಲು ತುಳು ಚಲನಚಿತ್ರದ ಅಭಿಮಾನಿನಕಲು ಈ ಚಲನಚಿತ್ರನು ತೂದು ಪೊರ್ಲು ಕೂಟಾದ ಕೊರಡು ಮಾತೆಲ್ಲ ಈ ಚಲನಚಿತ್ರನ ಅಭಿಮಾನ ಮಲ್ಪಡೊಂದು ಕೇರಂದು